ಗುಡ್ ಮಾರ್ನಿಂಗ್ ಎಲ್ಲರಿಗೂ. ಇನಿ ನಮ್ಮ ಸ್ಪೆಷಲ್ ದಿನ ದಾದ ಪಂಡ ಆಟಿ, ಆಟಿ ಅಮಾವಾಸ್ಯೆ. ಅಂಚಾದ್ ಪೂರ ತುಳುತಗಲ ಇಲ್ಲಡ್ಲ ಆಪಿನ ಕಂಪಲ್ಸರಿ ಪಂಡ ಇನಿ ಮೆತ್ತದ ಗಂಜಿ. ಅಂಚದ ಯಾನ್ ರಾತ್ರಿಡೇ ಮೆತ್ತೆನ ನೇರ ಪಾಡ್ದಿತ್ತೇನೆ. ಬೊಕ ಅರಿಲ ನೇರ ಪಾಡ್ದಿತ್ತದೆ ಪಂಡ ಕಾಡು ಬೇಗ ಬೇಯೋಡು ಬಂದ್ಯಾನ ಅರಿ ಬೇಯರ ಪಾಡ್ದಿತ್ತೇನೆ. ಬೊಕ ಅಂಚನೆ ಒಂಜಿ ಇಡೀ ತಾರಾಯಿಗೆ ತಗೊಂದುಲ್ಲೆ ಇತ್ತೇನೆ. ನೆತ್ತ ಪೇರ್ ಕಲೆದು ಬರ್ಪೆ. ಚೊಲೋ ತನ್ನ ತಾರಾಯಿದ ಪೇರ್ ಗೆತ್ತಾಂಡ್. ಒಂದು ದಪ್ಪ ಪೇರ್ ಬೊಕೊಂದು ತೆಲುಪು ಪೇರು ಉಂಡು ತುಲೆ. ಉಂದೆ ನಾನು ಮೂಲ್ದಿತ್ತೇನೆ, ಕುಕ್ಕರ್ಡ್ ಪಾಡ್ದೇನ. ಉಂದೆ ಕುಕ್ಕರ್ಗಿತ್ತೇನ ಅರಿ ಬೊಕ್ಕ ಮೆತ್ತೆ ಪಾಡ್ದ್ಯಾನ ಬೇಯ್ಪಾದ್ ಗೆತ್ತೊಂದುಲ್ಲೆ. ಅಲ್ಲಿ ಒಂದು ಮೆತ್ತೆ ದೆಕ್ಕದಿತ್ತಿನ ಮೆತ್ತೆ ಅಂದು ಉಂದೆ ಪಾಡೊಂದುಲ್ಲ. ಬೊಕ್ಕೊಂದು ಅರಿ, ಅರಿ ಏನುಂಡತೆ ಅರೆ ಬೊಲಂತೆ ಬಂತಿರತ್ತೆ, ಅವೇನು ಗೆತ್ತೊಂದೆ. ಇಡ್ಲಿ ದೋಸೆದ ಅರಿ ನಿಗುಲು ಊಲ ಗೆತ್ತೊನೊಲಿ. ಒಂದು ಲೆಟ್ಟಲ್ಲಿ ಬಾರಿ ಲಾಯ್ಕ್ ಆಪುಂಡು. ಏನತ್ತೆ ನೀರು ಅರ್ತದ ಒಂದೇನು ಲೈಕ್ ಪಾಡ್ವೆ. ಅಲ್ಲೊಂದು ಅರಿನ್ಲ ಐಕೆ ಪಾಡ್ದು ನಮ್ಮ ಒಂಚೂರು ಬೇಯ್ಪಾದು ಗೆತ್ತೊನೊಡ್ಲ ಒಂದು ಅರಿನ ನೀರಡಿ ಬೇಯರ ದೀಪಿ ನಡೆದುಂಡತೆ. ಇಂಚವು ತೆಲ್ಪು ಪೇರಡ್ ಬೇಯರ ದೀವಡು, ರುಚಿ ಬಾರಿ ಲಾಯ್ಕ್. ಯಾನೆ ತೇಗುಂಡತೆ ಸಿಟಿ ಬಾರ್ದು ಗೆತ್ತೊಂಡೆ. ಇತ್ತ ಪಟ್ಟ ಒಂಜಿ ಸಿಟಿ ಇತ್ತೆ ಬಿಚ್ಕಾಪುಂಡು, ಬೇಯ್ತುಂದಾಪುಂಡು. ಅಂಚ ಆವಡವು ಲಾಯ್ಕ್ ಆಪುಂಡು ತಿಂಡ್ರಲ್ಲ. ತೊಯ್ತಾನ ಕುಕ್ಕರ್ ದಿಯನ ಅದ ಮುಟ್ಟಾನ ಬೆಲ್ಲ ಪಿರೆಸದು ಗೆತ್ತೊಂಡೆ. ಅಲ್ಲ ಒಂದಿತ್ತ ಲಾಯ್ಕ್ ಬೇಯ್ದನ್ ತುಲೆ. ಐಕಿತ್ತ ಯಾನ್ ನಮ್ಮ ಕಲ್ಲದಿತ್ತತೆ ದಪ್ಪ ಪೇರು ಅವೇನು ಪಾಡೊಂದುಲ್ಲ. ಅವೇನು ಪಾಡದಿತ್ತ ಐಟ್ಲ ಒಂತ ಅವೇನು ಬೇಯ್ಪಾದಿಗೆ ತೊನೋಡು ನಮ್ಮ. ಅಲ್ಲ ತೆರಿಟು ಕೊದಿ ಬರೋಂದುಂಡು. ಯಾನಿತ್ತೆ ನೆಕ್ಕುಂಡತೆ ನಮ್ಮ ಪಿರುಸುದಿತ್ತತೆ ಬೆಲ್ಲ ಅವೇನು ಪಾಡ್ದಿಗೆ ತೊನ್ವೆ. ಅಲ್ಲ ಬೆಲ್ಲ ಪಿರೆಸ್ತಿದ್ದೇನೆ, ಅವೇನು ನಮ್ಮ ಪಾಡ್ಕೈಕ್. ಊರುಡು ಪೂರಂಡತೆ ಇನ್ನಿತ ದಿನ ಪೂರ ಇಲ್ಲಳ್ಳ ಉಂದೆತನೇ ಕಮ್ಮೆನ. ಈತ್ ಲಾಯ್ಕಾಪುಂಡು ನೆಯ್ ಪಾಡ್ದು ತಿನ್ನೋಡು. ಈತ್ ಲಾಯ್ಕೊಂಡತಿ ವಾ ಎನ್ನ ಅಂತೂ ಫೇವ್ರೆಟ್ ಉಂತು. ಬೊಕ ಅಂಚಿಡ್ ಕಸಾಯಲ ಒಂದುಂಡು. ಬೆಲ್ಲ ತೂವೊನ್ಲೆ ನಿಗುಲು ಅದ ಬೋಡಂಡ ಪಾಡೊನೊಡು. ಅಂಚನೆ ಒಂಚೂರು ಉಂಡತೆ ಯಾನೆಕ್ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಪಾಂಡ ಒಂಚೂರು ಟೇಸ್ಟ್ ಟೇಸ್ಟ್ಗೆ ಉಪ್ಪು ಪಾಡೊನ್ ಗರಮ. ಇತ್ತೆ ಒಂದೆನ್ ಸಮ ಉಂಡತೆ, ಕೊದಿಯರ ಬುಡ್ಕ. ವಾವ್, ಬಾರಿ ಲಾಯ್ಕ್ ಆತನ ಮೆತ್ತದ ಗಂಜಿ. ಉಂದಿತ್ತಂಡದೆ ನಲ್ಲ ಒಂಚೂರು ಬೇಯಡಿ ನೆಟ್ಟೆ ಒಂಚೂರು ಅವು ಸಮ ಬೇಯ್ತದುಂಡತೆ. ಅಂಬಿ ಪನ್ಪೆರತೆ ಅಂಚ ಅಂಚ ಜಾಸ್ತಿ ಲತ್ತು ಒಂಚೂರು ಬೇಯಡಿಂದ ಇಂಕೆನ್ನೊಂದುಂಡು. ಒಂತ ಬೆಯ್ಯಡಿಂದು ಅದ ಮುಟ್ಟ ನಮ್ಮ ಒಂದೇನು ಬೆಯ್ಯರೆ ಬುಡ್ಕ. ಊರುಡಿನೇ ಕೆತ್ತದವು ಪಾಲದ ಕೆತ್ತದ ಕಸಾಯ ಬೋಡೆ ಪರೋಡೆ. ಎಂಕಲೆಗ್ ಈತ್ ಇಂಚ ಮೂಕು ಪತ್ತುದು ಇಂಚ ಪರ್ಪಾದು ಪೂರ. ಎಂಕುಲು ಶಾಲೆ ಪೋಂತ ಅವೇನು ಪರ್ದು ಮೆತ್ತದ ಗಂಜಿ ತಿಂದು ಶಾಲೆ ಪೋಂದಿತ್ತ. ಇತ್ತೆ ಮೂಲ ಏನ್ ಕಸಾಯ ಮಲ್ದ. ಇತ್ತೆ ಪಾಲದ ಕೆತ್ತ ಇಜ್ಜೆಂಡ ಐಕೆ ನಮ್ಮ ಪಂಡೇರು ಒಂತ ಓಮ ಬೊಕ್ಕಂತ ಎಡ್ಡೆ ಮುಂಚಿ ಲಸೂನ್ ಪೂರ ಗುದ್ದುದು ಅವೇನು ಪಾಡ್ದು ಕಸಾಯ ಮಲ್ಪುಲ. ಜೋಕುಲೆಗ್ ಲಾಯ್ಕ್ ಆಪುಂಡು ಪುರಿಕ್ಲ. ಅಂಚತೆನ್ ಪೂರ ಜೀರಾ ಪೂರ ಪಾಡ್ದುಂಡತೆ ಕಸಾಯ ಮಲ್ತ್ ದೆತೊಂಡೆಲೆ. ಮೂಲುಂಡು ಕಸಾಯ ಆಣೆನ್ನ ಕೊದಿತುಂಡ. ಒಂಜಿ ಲೋಟ ನೀರು ತಿಂದವೇನು ಸಮ ಕೊತ್ಪೋಡಿಗೆ ಅರ್ಧ ಲೋಟ ಅರಮುಟ. ಅಂಚ ಚೂರೆ ಮಲ್ತೀನಿ ನಾವು, ಒಂದೊಂಜಿ ಚಮಚ ತತ್ಪಾಕತೆ. ಅಂಚ ಚೂರು ಕಸಾಯ ಎಲ್ಲ ಮಲ್ತೇನೆ. ಇತ್ತೆ ಮೊಗಳು ಶಾಲೆ ಪೋಪೆರಿತ್ತು ಬಿದಡ್ದು ಅದಗ ಕಸಾಯನ ಮೆತ್ತದ ಗಂಜಿಲೈತೆ ತಿಂದು ಪೋಡಬಲಿತ್ತೆ ನಮಕ್. ತೂಕೈತೆ ಒಂದುಲ ಕೊದಿಯೊಂದು ಬತ್ತಡು. ನಿಗುಲ್ಲ ಮಲ್ದುಪ್ಪರ್ ಮಾತೆರ್ಲ. ಏರ್ಪುಲ ವೀಡಿಯೋ ತಗೊಂದಿಲ್ಲ ರಗುಲು ಪೂರ ಮಾತೆರ್ಲ ಮಲ್ದಾರ ಮೆತ್ತದ ಗಂಜಿ, ಗೊತ್ತುಂಡು. ನಿಗುಲು ಮಲ್ತು ತಿಂತಾರೆ. ಸೊ ಯಾನ್ಲ ನಿಗಲೆ ತೋಚ್ಪಾಯೆ ಎನ್ನ ಮೆತ್ತದ ಗಂಜಿ ಇಂಚ ಇತ್ತನಂತ. ಅಂಡ ಟೇಸ್ಟ್ ಮಾತ್ರ ಉಂಡತೆ, ಬಾರಿ ಲಾಯ್ಕ್ ಆತನ. ಇತ್ತೆ ನಮ್ಮ ಏನಲ್ಪ ಒಂದು ಆಂಡ್ ಕೊದಿಣಂತು. ಇತ್ತಾನ ರಡ್ಡ್ ಪ್ಲೇಟ್ ಫಸ್ಟ್ ಗೆತ್ತೊಂಬೆ. ಒಂದು ನಮ್ಮ ತಿನ್ನೋಡ್ದುಂಬು ದೇವೆರೆಗ್ ದೀವೊಡತೆ. ಅಂಚಾದ್ ಯಾನ್ ಉಂದೆನ್ ಗೆತ್ತೊನೊಂದುಲ್ಲೆ. ಒಂಚೂರು ಚೂರು ಕಲೆದು ಇತ್ತೆ ನನ್ನ ಗ್ಯಾಸ್ ಒಂಚೂರು ಬಂದ್ ಮಲ್ತಿದ್ದೇನೆ. ಒಂಚೂರು ಅವಡಿಗೆ ಒಂದು ಅವಡಿ ಅನ್ನಿಗಳೇ ಬೊಕ್ಕ ತೊಜ್ಪ. ಅಲ್ಲ ತುಲೆ ಎನ್ನ ಕಸಾಯ ಎಲ್ಲ ರೆಡಿ ಉಂಡು ಮೂಲು. ಅಂಚನೆ ನೆಕ್ ಪಾಡ್ಕನಮ ಬೆಚ್ಚ ಬೆಚ್ಚ ಮೆತ್ತದ ಗಂಜಿ. ಅಲ್ಲ ಪುಗೆ ಪೋವೊಂದುಂಡು. ಮೆತ್ತದ ಗಂಜಿ ಪಾಡ್ದು ಇತ್ತೆ ನಿಗಲೆ ತೊಚ್ಪಾರೆಗೊಂದು ಪಾಡೊಂದುಲ್ಲೆ. ಐಕುಂಡತೆ ಬೆಚ್ಚ ಬೆಚ್ಚ ಇಲ್ಲಡ್ ಮಲ್ದಿನಂತೀರ ಬೆಚ್ಚ ಬೆಚ್ಚ ನೆಯ್ ಪಾಡೊಡು ಐಕ್ ಬೆಚ್ಚ ಬೆಚ್ಚಗು. ಉಂದೆನ್ ಪಾಡ್ದಿತ್ತೆ ತಿನ್ನಗೊಂಡತೆ ವಾ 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 ವಾ. ನಿಕುಲು ಅಂಚನೆ ನೆಯ್ ಪಾಡ್ದು ತಿನ್ಲೆ. ಚಲೋ ಅಲ್ಲ ಏತ್ಲಾ ಈ ಕಡೆ ನೆಯ್ ಮೆಲ್ಟ್ ಅಂಟುಲೆ. ಎನ್ನ ಆಟಿ ಸ್ಪೆಷಲ್ ಬೆಚ್ಚ ಬೆಚ್ಚ ಮೆತ್ತದ ಗಂಜಿ ವಿತ್ ಮೇಲ್ಡ್ ನೇ ತೇಲೊಂದು ನೆಯ್ ನೆಯ್ ಬೊಕ್ಕ ನಮ್ಮ ಕಷಾಯ ಸ್ಪೆಷಲ್ ಬೊಂಬಾಯಿದ ಕಷಾಯ ಉಂದು ಊರ್ದ ಕಷಾಯ ಅತ್ತು ಬೊಂಬಾಯಿದ ಕಷಾಯ. ಬೊಕ್ಕ ಯಾನ್ ಮಿಸ್ you ಊರ್ದ ಕಷಾಯ ಮಿಸ್ ಮಲ್ತೊಂದುಲ್ಲ ಯಾನ್ ಲಾಯ್ಕ್ ಉಪ್ಪುನವು ಅವು. ಚಲೋ ಐತೆ ನಮ್ಮ ಟೇಸ್ಟ್ ತೂಕನೆತ್ತ. ನೆಯ್ ಪಾಡ್ದು ತಿನ್ನಗೊಂಡತೆ ಗಮ್ ಪನ್ನೊಂದುಂಡು. ನಿಕುಲು ಟ್ರೈ ಮಲ್ಪುಲೆ. ಚಲೋ ಬಾಯ್, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ.